V4 News in association with Kalyan Jewellers presents Comedy Premier League Season 2, powered by Sun Premium Sunflower Oil and Aruna Masala. We have the special partners, beverage partner Nandini, Renegade, entertainment partner Suchit and Prabhat Theatre, green energy partner Kumble Solar. So anchene nama moke the co-sponsors naklen lepunanchina portu. So we have Royal Heaven Rose, Olympic Sports, KMC Hospital, Go Eel Ointment, Planet G, Apple Accessories, Flaunt, Car Decor Kadri, Moti Mahal, Renault, Biomon, Digital Planet, Red FM, SDM College Ujire, Sharada Ayurvedic Hospital, and also we have the special partner Chocolatey Wish. So anyways, okay. So ನಮ್ಮ ರೆಡ್ ಟೀಮ್ನ ನಡು ಪೈಪೋಟಿ ಆಯರೊಂಡು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಸೊ ಅಂಚಾದ ಇತ್ತ ಈ ಎಪಿಸೋಡ್ ನಮಕ್ ನಮ್ಮೊಟ್ಟಿಗೆ ಗೆಸ್ಟ್ ಆದುಲ್ಲೇರು ಸೊ ಅರೇನ್ ಯಾನ್ ಎತ್ಕೊಂದುಲ್ಲ ಸೊ ಕಾರ್ಯಕ್ರಮದ ಬಗ್ಗೆ ನಿಕ್ಲೆ ಮಾತಾಡಗಳ ಗೊತ್ತುಡು ಸೊ ಅರೇನ್ ಮಿತ್ತಲೆಪ್ಪು ನೆಡು ದುಂಬು ಒಂಜಿ ಎಲ್ಲಿ ಆಕ್ಟಿವಿಟೀಸ್ ನಿಕ್ಲೆಗೋಸ್ಕರ ಸೊ ಏರ್ ಮಾತ ಉಂತೊಂದರ ದಯಮಾಲ್ತದ ಅಲ್ಪ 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 ಕುಲ್ಲೋಡು ದಯಮಾಲ್ತದ ದಯಗನ್ ಬಂದಾಗ ಒಂಜಿ ಬಂಪರ್ ಇನಾಮ್ ಗೆಂದು ನಂಚಿನ ಒಂಜಿ ಪೊರ್ತುಂಡು ದಾದಾನ್ ಬಂದಾಗ ಸೊ ಎಂಕುಲು ಸೀಡ್ದ ಆಡಿಟ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಬಗ್ಗೆ ಒಂಜಿ ಚೀಟ್ ಅಂಟಾದ ಓಕೆ ಒಂಜಿ ಕೂಪನ್ ಉಂಡು ಸೊ ಏರೆಗೆ ಅವು ಕೂಪನ್ ತಿಕ್ಕುನ ಐನ ನಾಲದನ ಕೂಪನ್ ಉಂಡು ಅವ್ಲು ಬರ್ತದ ಸೊ ಅದಕ್ಕೋಸ್ಕರ ಓಲ್ ಪೂರ ಖಾಲಿ ಸೀಟ್ಸ್ ಉಂಡ ಸೊ ದಯಮಾಲ್ತು ನಿಕ್ಲೆ ಕಡೆ ತೂವಲಿ ಇಂದು ಬೊಕ್ಕಡೆ ಸೂಂಬೆ ಪುಸ್ಕ ಹತ್ತು ನೀವು ನಿಜವಾದ್ಲ ಸತ್ಯ ಓಕೆ ಸೊ ಇನಾಮು ಗೆಂದು ನಂಚಿನ ಒಂಜಿ ಗೆ ಟರ್ಮ್ ಉಂಡು ಸೊ ಒಂದು ಬೊಕ್ಕಡೆ ಎತ್ತೊಂದು ಸತ್ಯ ಸೊ ದಯಮಾಲ್ತದ ಸ್ಟಾರ್ಟ್ ಸರ್ಚಿಂಗ್ ದಯಮಾಲ್ತದ ನಾಡು ಮಸ್ತ್ ಕಡೆ ಹಿಡ್ದೀತ ಕುಸಾಲತ್ತು ಸೀರಿಯಸ್ ಆದ್ ಬರೋದಿಲ್ಲ ಐನ್ ಇನಾಮುಂಡು ಐನ್ ಏರೆಗೆ ತಿಕ್ಕೊಂಡವು ಪ್ಲೀಸ್ ದಯಮಾಲ್ತ ಸ್ಟೇಜ್ ಸಮಿತ್ ಬರೋಡು ಅರೇನೋ ಒಂಜಿ ಪದೊಂದು ಲೆತೊಂಬರೋಡು ಸರಿ ಪುದರ್ ರಾಜೇಶ್ ಸರ್ ಒಂಜಿ ತಿಕ್ಕಡು ಆಡಿಯನ್ಸ್ ಲಕ್ಕಿ ವಿನ್ನರ್ ನಮಸ್ಕಾರ ಇರೆಗ್ಲ ತಿಕ್ಕಡು ಪದೊಂದು ಇರ್ನ ಪುದರ್ ಆನಂದ್ ಶೆಟ್ಟಿ ಆರ್ಲ ಲಕ್ಕಿ ವಿನ್ನರ್ ಸರ್ ನಮಸ್ಕಾರ ಇರ್ನ ಪುದರ್ ಶ್ರೀನಿವಾಸ್ ಪ್ಲೀಸ್ ದಯಮಾಲ್ತ ಬಲೆ ಶ್ರೀನಿವಾಸ್ ಆ್ಯಂಡ್ ನನೊಂಜಿ ವಿನ್ನರ್ ಉಳ್ಳೇರು ನಮ್ಮೊಟ್ಟಿಗೆ ಸರ್ ಇರ್ನ ಪುದರ್ ಹಸನ್ ಬಲೆ ಸರ್ ಪ್ಲೀಸ್ ದಯಮಾಲ್ತು ಬಲೆ ಆ್ಯಂಡ್ ನನೊಂಜಿ ವಿನ್ನರ್ ಉಳ್ಳೇರು ಸರ್ ಇರ್ನ ಪುದರ್ ಸುಜಯ್ ಕುಂಬ್ಳೆ ಪ್ಲೀಸ್ ದಯಮಾಲ್ತು ಬರೋಡು ಆ್ಯಂಡ್ ಇಂಚೆನೆ CPL ದ ಆಡಿಯನ್ಸ್ ನಕ್ಲೆಗೆ ಏಪಲ ಲಕ್ಕಿ ವಿನ್ನರ್ ಆಪಿನೊಂಚಿನ ಟೈಮ್ ಉಂಡು ಸೊ ಅದಕ್ಕೋಸ್ಕರ ಓಲ್ ಪುರ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ದ ಸಂತೆ ಪುಂಡ ಸೊ ದಯಮಾಲ್ತು ಮಾತೆರ್ಲ ಪಾರ್ಟಿಸಿಪೇಟ್ ಮಲ್ಪ್ಲೆ ಆ್ಯಂಡ್ ಯು ಕ್ಯಾನ್ ಬಿ ದ ಲಕ್ಕಿ ವಿನ್ನರ್ ಆಫ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಸೊ ಖಾಲಿ ಚಾಕ್ಲೇಟ್ ತಿನ್ಪುನತ್ ಚಾಕ್ಲೇಟಿ ವಿಷಯತ್ ಐತ ಒಟ್ಟಿಗೆ ಆರಾಮ್ಸೆ ಸುಚಿತ್ರ ಪ್ರಭಾತ್ ಥಿಯೇಟರ್ಡ್ ಒಂಜಿ ಸಿನಿಮಾ ತೂಪು ನಂಚಿನಲ ಫ್ರೀ ಆದ್ ಯೋಗ ಉಂಡು ಸೊ ನಿಕ್ಲೆಗೆ ಐತ ಕೂಪನ್ ಕೊರೊಂದುಲ್ಲ ಸೊ ಅವೇ ನಿಕ್ಲು ಪ್ರೆಸೆಂಟ್ ಮಲ್ತಿ ಗುಡ್ಲೆ ನಿಕ್ಲೆ ಸಿನಿಮಾ ತೂವಲಿ ಸೊ ಅಂಚೆನೆ ಹೆವೆನ್ ರೋಸ್ ದ ಲೆಕರ್ಡ್ ಗಿಫ್ಟ್ ಹ್ಯಾಂಪರ್ ಉಂಡು ಸೊ ಹೆವೆನ್ ರೋಸ್ ದ ಲೆಕರ್ಡ್ ಗಿಫ್ಟ್ ವಾಚರ್ ಫಾರ್ ದ ವಿನ್ನರ್ಸ್ Congratulations to all the lucky winners. Thank you so much. So ಇತ್ತೆ ಈ ಎಪಿಸೋಡ್ ನಮ್ಮೊಟ್ಟಿಗೆ VIP ಗೆಸ್ಟ್ ಆದ ರಿಜಿಸ್ಟ್ರಾರ್ ಆಫ್ ತುಳು ಸಾಹಿತ್ಯ ಅಕಾಡೆಮಿ ಬಿ ಚಂದ್ರಹಾಸ್ ರೈ ಆರುಲ್ಲೇರು ಸೊ ದಯಮಾಲ್ತು ವೇದಿಕೆ ಮಿತ್ತು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದು ಜೋರಾಯನ ಚಪಾಳೆ ಫಾರ್ ಬಿ ಚಂದ್ರಹಾಸ್ ರೈ ಸೊ ಇನ್ನೀತ ಚೀಫ್ ಗೆಸ್ಟ್ ಆದುಲ್ಲೇರು ನಮ್ಮ ಕಾರ್ಯಕ್ರಮದ ಅಂಚನೆ ರಿಜಿಸ್ಟ್ರಾರ್ ಆಫ್ ತುಳು ಸಾಹಿತ್ಯ ಅಕಾಡೆಮಿದ ಅಂಚನೆ ಬೆಸೆಂಟ್ ಸ್ಕೂಲ್ ದ ಕಿಡ್ಸ್ ದಯಮಾಲ್ತದವರ ಸ್ಟೇಜ್ ಮಿತ್ತು ಬರೋಡು ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ಆ್ಯಂಡ್ ನಮ್ಮೊಟ್ಟಿಗೆ ಉಲ್ಲೇರು ಹಿರಿಯ ಕಲಾವಿದರು ನಮ್ಮೊಟ್ಟಿಗೆ ಸದಾಶಿವ ಅಮೀನ್ ಉಲ್ಲೇರು ಅಂಚೆನಾರು ಚಿತ್ರನಟೆಲ್ಲ ಆದುಲ್ಲೇರು ಸೊ ನಮ್ಮ ಚಾಪರ್ಕ ಟೀಮ್ಡ್ ಕಳೆದ ಸುಮಾರು ವರ್ಷದಿಂಚ ಪರ್ಫಾರ್ಮೆನ್ಸ್ ಕೊರೊಂದು ಬರೋದುಲ್ಲೇರು ಆ್ಯಂಡ್ ಜೋರಾಯಿನ ಚಪಾಳೆ ಮೂಲಕ ದಯವಿಟ್ಟು ಸ್ವಾಗತಿಸಿ ಸದಾಶಿವ ಅಮೀನ್ ಆನ್ ದ ಸ್ಟೇಜ್ ಪ್ಲೀಸ್ ಸ್ವಾಗತ ಬಾರಿ ಖುಷಿ ಅವನು ಈ ಪೊರ್ತುಡು ಬಾರಿ ವೆರಿ ಸೀನಿಯರ್ ಆರ್ಟಿಸ್ಟ್ ಆ್ಯಂಡ್ ವಿಲನ್ಲ ಸಾಯಿ ಆ್ಯಂಡ್ ಒಂಜಿ ಸೀನಿಯರ್ ರೋಲ್ಸ್ ದಾದೊಂಡ ಹೀರೋನ ಪಪ್ಪ ಅಮ್ಮ ಆ್ಯಂಡ್ ವೆರಿ ಸೆಂಟಿಮೆಂಟಲ್ ಸೀನ್ಸ್ ಅಂಚನೆ ವಿಲನ್ ಇಷ್ಟಲ ಪೂರೇಕ್ಲ ಒಯ್ಕಲ ಸಾಯಿ ನಮ್ಮ ಅಂಚ ಸೊ ಕರಿನ ವರ್ಷದಿಂಚ ನಮ್ಮ ಚಾಪರ್ಕ ತಂಡ ಎಡ್ಡೆ ಬೆಂದಿನಾರು ಅಂಚನೆ ಒಂಜಾತ ಸಿನಿಮಾಡ್ಲ ಅಭಿನಯ ಮಲ್ತಿನಾರು ಸೊ ಇನಿ ನಮ್ಮೊಟ್ಟಿಗೆ ನಮ್ಮ ರಾಜ ರತಾಡ್ ಕುಲ್ದು ನಮ್ಮ ಆರ್ಟಿಸ್ಟ್ ನಕ್ಲೆ ಪೂರ ಆಶೀರ್ವಾದ ಮಲ್ಪೇರುಲ್ಲೇರು ಸರ್ ಈ CPL ದ ಬಗ್ಗೆ ಇರ್ದಾದ ಬಂದ್ಬಾರ ಸರ್ ಟೋಟಲಿ CPL ಸೀಸನ್ 2 ದ ಪುರ್ಲದ ತೆಲಿಕೆ ತೂದು
తెలిపెరికి బైదిన నిక్లే మాತೆರೆಗ್ಲೆಯನ್ನ ಉಡಲು ದಿಂಜಿನ ವಂದನೆಲು ಸಾರಥ ವರ್ಮನು ತಾಜ್ಪತ್ ತೊಂಬರ್ದು ರಡ್ಡು ಸಾರಥ 18 ಮುಟ್ಟ 50ನೇ ವರ್ಷಯನ್ನ 50 ವರ್ಷದ ರಂಗಭೂಮಿಡು ಸೇವೆ ಮಲ್ತೊಂದುಲ್ಲ ಎಂದತು ಬೆನೊಂದುಲ್ಲೆ ಅವಲ ಎಂಕ್ ಬಾರಿ ಪೊರ್ಲದ ಅವಕಾಶ ಎಂಕ್ ಬಲೆ ಚಾಪರ್ಕ ತಂಡಡು ಎಂಕ್ಲನ ಕ್ಯಾಪ್ಟನ್ ಲಯನ್ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಎಂಕ್ ಬಾರಿಗೊಂಜು ಅವಕಾಶ ಕೊಡ್ತೇರು ಪೊರ್ಲ ಅವಡ ಸೀಸನ್ 2 ದ CPL. ಓಕೆ, ಥ್ಯಾಂಕ್ ಯು ಸರ್. ಅಂಚನೆ ಶಶಿ ಸರ್ ಅರೆಗೆ ಎಂಕ್ಲು ಒಟ್ಟಿಗೆ ಟೀಮ್ ಉಡುಪುನಾಗ ಮಸ್ತ್ ಎಂಕ್ಲು ಒಟ್ಟಿಗೆ ಪರ್ಫಾರ್ಮೆನ್ಸ್ ಮಲ್ದ ಬಾಂಬೆಗೆ ಬರಬೋತ ಬೇತೆ ಬೇತೆ ಕಡೆಗೆ ಹೋತ ಅರೆಗೆ ಒಂಜಿ ಎಂಕ್ಲು ಅಡ್ಡ ಬುದರದಿತ್ತ ಪಲ್ಲೆ ಸರ್ ಅಡ್ಡಾಡಿಗೆ ಡಾಕ್ಟರ್ ರಾಜ್ಕುಮಾರ್ ಅಂತ ಅರ್ನ ಮೂಂಕು ಉದ್ದ ಒಂಚೂರು ರಾಜ್ಕುಮಾರ್ ಲೆಕ್ಕ ಅಂಚ ಈವನ್ ಕಾಪಿ ಕಾರ್ಡ್ಲ ಸ್ಟೇಜ್ ಮಸ್ತ್ ಸಲ ಅಲ್ಲ ರಾಜ್ಕುಮಾರ್ ಬತ್ತೆ ಮಸ್ತ್ ಸಲ ಅಂಚ ಪಂತಿನುಂಡು. ಈಸ್ ಅ ವೆರಿ ಗುಡ್ ಆರ್ಟಿಸ್ಟ್, ವಂಡರ್ಫುಲ್ ಆರ್ಟಿಸ್ಟ್. ಐದು ಮಿತ್ ಆರೊಂಜಿ ಬಾರಿ ಮಲ್ಲ ಸಹೃದಯಿ ವ್ಯಕ್ತಿ ಯಾರು ಯಾನು ಮಸ್ತ್ ವರ್ಷದ ದಿಂಚಾರನ್ನು ತೋಂದುಲೆ ಎಂಕ್ಲು ಒಟ್ಟಿಗೆ ಪರ್ಫಾರ್ಮೆನ್ಸ್ ಮಲ್ದ, ಒಟ್ಟಿಗೆ ಎಂಕ್ಲು ಮಸ್ತ್ ನಾಟಕವನ್ನು ಪ್ರದರ್ಶನ ಮಲ್ದ. ಸದಾಶಿವ ಅಮೀನ್ ಮಾಸ್ಟರ್ ಬಣ್ಣಗೆ ಮಸ್ತ್ ಮೋಕೆದಾರು ಆರು ಇನ್ನು ಎಂಕ್ಲು ಒಟ್ಟಿಗೆ ಸೆಲೆಬ್ರಿಟಿ ಜಡ್ಜ್ ಆದ ಉಲ್ಲೇರು ಗೆಸ್ಟ್ ಆದ ಉಲ್ಲೇರು ಮಸ್ತ್ ಖುಷಿ ಬಲೆ ಮಾಸ್ಟ್ರೆ ಒಟ್ಟಿ ಕುಲ್ಗ ಸರ್ ಓಲ್ ಕುಲ್ಲರ್ ಓಲು ಅಂಚದಾರ್ ಬೇತೇನೆ ಬಲೆ ಕುಲ್ಲುಗ ಬಂದ ಇರೇ ಕುಲ್ಲರವುಲೆ ರಾಜರದಾಡು ಅಂಚ ನಮ್ಮ ಬೇತೇನೆ ಮನೆ ಬಲೆ ಕುಲ್ಲುಗ ನಮ್ಗೆ ಓಕೆ ಸರ್. ಸರ್ ದಾದನ ಪಂಡೇರಿ ಇರೇಗೆ ಮಲ್ಲೇಜ್ ಬೊಕ್ಕ ನಿಗಳು ಒಟ್ಟಿಗೆ ಪಾತಿರಲಿ ಸರ್ ಪ್ಲೀಸ್ ದಯಮಾಲ್ಸದ ಆ ಸೀಟೆಡ್ ಕುಲ್ಲೋಡು ವಿನಂತಿ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್. ಜೋರಾಯಿನ ಚಪ್ಪಾಳೆ ಫಾರ್ ಸದಾಶಿವ ಅಮೀನ್, ದ ಸೀನಿಯರ್ ಆರ್ಟಿಸ್ಟ್. ಓಕೆ, ಸೊ ಇತ್ತ ವೇದಿಕೆದ ಮಿತ್ತು ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರ್ರೆ ನಿಕ್ಲೇನ್ ಬಂಜಿ ನಿಲ್ಕೆ ತೆಲಿಪಾರೆ ಗೋ ಹಿಲ್ ಸಾಕ್ಷಿ ಅಂಚೆನೆ ಹೆವೆನ್ ರೋಸ್ ಪಾಪಿ ರೆಡ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ಇತ್ತ ನಡಪೆರೆ ಉಂಡು ಏರ್ ಪಂಟೆರನ್ ಬಂದು ಗೊತ್ತಾಪುಂಡು ನಮಕ್ ಏರ್ ಜಾಸ್ತಿ ತೆಲಿಪವೇರನ್ ಬಂದು ಗೊತ್ತಾಪುಂಡು. ಸೊ ಇತ್ತೆ ಸುರುಕಾದು ಗೋ ಹಿಲ್ ಸಾಕ್ಷಿ ನಿಕ್ಲೆನೆದುರು ಬಂಜಿ ನಿಲ್ಕೆ ತೆಲಿಪಾರೆ ಬರೊಂದುಲ್ಲೇರು. ಸೊ ಜೋರಾಯಿನ ಚಪಾಳೆ ಬಡದು ಲೆಟ್ಸ್ ವೆಲ್ಕಮ್ ಗೋ ಹಿಲ್ ಸಾಕ್ಷಿ ಆನ್ ದ ಸ್ಟೇಜ್. ಇನ್ನೂ ಗುಣವಾಗದ ಗಾಯಗಳಿಂದ ಬೇಸತ್ತಿದ್ದೀರಾ? ಗಾಯಕ್ಕೆ ಏನು ಹಚ್ಚಿದರೂ ಒಣಗುತ್ತಿಲ್ಲ ಎಂಬ ಚಿಂತೆಯೇ? ಹಾಗಾದರೆ ಇಲ್ಲಿದೆ ಪರಿಪೂರ್ಣ ಪರಿಹಾರ, ಗೋಹೀಲ್. ಇದು ಪರಿಣಾಮಕಾರಿ ಮುಲಾಮು. ಹಚ್ಚಿರಿ ಗೋಹೀಲ್, ಒಂದು ಪರಿಪೂರ್ಣ ಶಮನದೊಂದಿಗೆ ನೆಮ್ಮದಿಯನ್ನು ಕಾಣಿರಿ. ಗೋಹೀಲ್ ಉಪಶಮನ ಮಾತ್ರವಲ್ಲ, ಶಾಶ್ವತ ಪರಿಹಾರ. ನಿಮ್ಮ ಹತ್ತಿರದ ಮೆಡಿಕಲ್ ಮಳಿಗೆಗಳಲ್ಲಿ ಲಭ್ಯ. ಒಂದು ಕನೈತನ ಇನ್ನ ಬಜ್ಜೆ ದೆಪ್ಪು ದ ಅಬ್ಯಕ ನಾನು ಬಜ್ಜೆ ಕನೈತಿನೇ ಇದ್ದೀನಿ ಏ ಬಲ ಎನ್ನನೆ ನಿಕ್ಕಾಡತ ಆಂಡು ಕೊರ್ರು ಒಂಜಿ ರಡ್ಡು ಬಜ್ಜಿರೆ ತಾತವ ತರೆವಣ್ಣ ಎಂಗಿನ ಕರೆವನು ದೆ ಒಟ್ಟಿ ಸಯ್ಯರ್ ಯಾ ಬೊಕ್ಕ ತಿನ್ಪೆ ಹಲ್ಲಕ ಮೋಲೊಲ್ಲ ಲೀಲಾ ಅಂದು ಲೀಲಾ ಬೈದಿನೇ ಜೊಲು ಬನ್ನಾಗ ಇತ್ತು ಪೊರ್ತಾತನು ಕೂಡ ರಾಂದು ಹತ್ತಿನ್ಗೆ ಮೋಲ ನಿಕ್ಕಲ ಆವಲಿ ಮಾರೇದಿ ಅವಲೇ ಬುಡ್ದು ಬತ್ತಾರತ್ತ ಏರ್ ಬನ್ನಿ ಅವಲೇ ಬುಡ್ದು ಬತ್ತಿ ನಿಂದು ಎಂಕುಲ್ ಇಡೆ ಬತ್ತಿ ಬಕ್ಕನೆ ಬುಡ್ನತ್ತ ಇಲ್ಲ ತಾನೇ ಕಡೆಸಿನಿ ಏರ್ ಬಣ್ಣಿ ಕಡೆಸಿನಂದು ಒಂದು ಸುರುತ ಸೀನು ಅಂಚತ್ಯ ಆರಿಕೆ ನೀ ದಾನೆ ಪೊರ್ತಾನು ಅಕ್ಕುಲು ಬೈದಿನೇ ಇದ್ದೀಯಾ ದಾಯ ಅಕ್ಕುಲು ಬರ್ಬಿಡೈಕ್ಲ ಈ ಬರ್ಬಿಡೈಕ್ಲ ದಾದ ಸಂಬಂಧ ಅವೇ ಅಕ್ಕುಲು ಬರಂದಿಲ್ಲ ಐತ ನಾನು ಕಾತೀನಿ ಇದೇ ವೇಳೆ ಅಕ್ಕುಲು ಬತ್ತಿ ಜಡದಾನೆ ನಿಕ್ಕ ಬರ್ರೆ ಅತ್ತಿಜ ಅಕ್ಕುಲು ಬಂಡ ಏರಿಯಾ ಏರು ಆನ ಬಾಲ್ದಕ್ಕುಲು ಪೊಣ್ಣ ಬಾಲ್ದಕ್ಕುಲು ಅಂಚತ್ಯ ಅಕ್ಕುಲು ಬಂಡ ಎನ್ನ ಪುಲ್ಲಿಯ ದಯ ಕೆಜ್ಜ ಯಾನೊಂದು ಕನ್ನಡ ಕರಂಬ ಕಣ್ಣು ಕಲ್ಲಕಾಯಿ ವೈಟ್ ಬತ್ತೀನಿ ಅಲ್ಲಿಲ್ಲ ಯಾನ್ ರಿಕ್ಷಾಡ್ ಬರ್ತೀನಿ ಅಂದ ಯಾವ ಎಂಕ್ಲೆನ ಕಾಲಾಡಿ ರಿಕ್ಷಾ ಮತ್ತ ಇತ್ತು ಜಿಯಾ ಎಂಕುಲು ಕಾಡಿ ಬರೋಂತೀನಿ ಅಂದ್ರೆ ಗಿರ್ಜಾ ಅವು ವಾ ಕಾರ್ಯ ಒಂಜ್ ಎಡೆ ತಕಾರ್ರಿ ಬೊಕೊಂಜಿ ಬಲ ತಕಾರ್ರಿ ಒಂಜಿ ಎಡೆ ತಕಾರ್ರಿ ಬೊಕೊಂಜಿ ಬಲ ತಕಾರ್ರಿ. ಒಂಜಿ ಬಲ ತಕಾರ್ರಿ ಬೊಕೊಂಜಿ ಬಲ ತಕಾರ್ರಿ. ಒಂಜಿ ಎಡೆ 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 ತಕಾರ್ರಿ ಬೊಕೊಂಜಿ ಬಲ ತಕಾರ್ರಿ. ಒಂ
ಓದ್ಯಾ ಬಂದ ಅಂತ ಅಂತ ಆಯ್ಸ ಕಾರು ಬಣ್ಣಗ ಬಕ್ಕರ್ದಿದ್ದು ಬೂರಿಯಲು ಪಾಪ ಮಾರೈದಿ ಒಂಜಿ ಪ್ರಾಯದಲ್ಲಿ ಬೂರ್ದಲ್ಲಿ ದೆರ್ಪುಗಾಯ ಮನೆ ಬಂದ ಕೊಲ್ಲಿಯ ತಾನೆ ಅಲ್ಲ ನಾಕಾಟ ನಾಕಟ್ಟತ್ತ ನಿನ್ನ ತಿಗಲ್ದ ಕಟ್ಟ ನಾಟಕ ನಾಟಕ ಅತ್ತಿಯ ಪ್ರಾಯದಲ್ಲಿ ದಂಟದಲ್ಲಿ ತೂಕ ದೆರ್ಪುಗ ಒಂಚೂರು ಅತ್ತೆ ಗಿರ್ಜಾ ಯಾ ಪಂಡಿಜನ ಅಲ್ಲ ನಾಟಕ ಅಂದೆ ಹಂಗಿ ಅಲ್ಲಿ ಸಂತ ಗಿರ್ಜಾ ಚೂರ ಫಿರ್ದಿರ್ಗಿ ಆ ಚೂರ್ ಫಿರದಿರ್ಗಿ ಒಂದು ದಾನೆ ಅರಾಕಿ ಈ ನಮನಿ ಹೊಲ್ಲೈನಿ ಅವು ಗಾಲಿ ಪೋಯಾರ ಖಂಡಿದೀತೀನಿ ಅವೇ ದಿನಕ್ಕೆ ಬಾಕಿಲ್ದಿ ತೊಲೆತ್ತ ಬೋರಿಯ ಬೊಗ್ಗುದು ಆವಡ್ ಆವಡ್ ಹಾ. ನಮ್ಮ ಅಲಯ್ಯ ಹಾ. ಮೂಲು ತುಳಗೆ ಮೂಲು ಇಟ್ಟು ಸಂಪುಂಡು ಸೆಕೆ ತಲೆ ಕವಲ್ ತಂದಿಲ್ಲ ಅಂದಪ್ಪ ಅಂದ ಬಟ್ಟೆ ಸೆಕೆ ಪುಂಡು ಮೂಲು ಓ ದೇವ ಸೆಕೆ ತೊಂದುಂಡು ಭಯಂಕರ ಸೆಕೆ ಪುಂಡು ಶಾಖಪನು ಕಾರಣ ಆಲಲ್ನ ಚೈನ್ ತೋಜ ಫೋನ್ಯ ಗಿರ್ಜ ಪಸತ್ತಿ ಮಲ್ಪೈನ ದಾದ ಪನ್ಪ ಅಪ್ಪ್ಯಕ್ಕ ಯಾಲ್ನ ಎನ್ನ ಮಾಮಿಲ್ಲ ತಿರುಪತಿಗೆ ಬೋದಿತ್ತ ರೈಲ್ ಅಂದಪ್ಪ ರೈಲ್ ಎಂಗುಲ್ ತಿರುಪತಿ ಪೋನಗ ಮಾಮಿ ಮೇಯ್ಮಾಲ್ದು ಬೂರ್ನತ್ತ ನಿಕ್ಕ ಅಪ್ಪಗೈನೆ ಚೈಂಡು ಪತ್ತು ವೈಪರಾಯ್ತ ಎಂಚ ಚೈಂಡು ಪತ್ತು ವೈಪರಾಯ್ತ ಯಾಲ್ಲ ಚೈನ್ ಬತ್ತದೆ ಹೋಯ್ತೀನಿ ಹಾ. ಮಾಮಿ ತೀರ್ಥ ಚೈನ್ ಎನ್ನ ಕೈಟ್ಟು ಅಂದ್ರೆ ಗಿರ್ಜಾ ಅಕ್ಲಿತೆ ಓಲ್ಯರು ಯಾರು ಆಸ್ಪತ್ರೆ ಡುಲ್ಲೇರಿಯಾ ಯಾನ ದೇವೆರಡ ಒಂಜೆ ನಟ್ಟುನಪ್ಪ ಉಸಾರಾಡಿಂದ ಅತ್ತಪ್ಪ ಮಾಮಿಗೆ ಜ್ವರ ಹೊಡುಂದು ದಾಯಿ ಒಲ್ಲ ಬತ್ತದ ಚೈನ್ ಕೇಂದ್ರದ ನಾನಿನ್ನ ಸೋಗಾಲೆ ಪುರ ಕೆಲಸ ಶುರು ಆಗ್ಬೇಕಣ್ಣ ಅಲ್ಲ ಅವಗಣ ಅವು ಇಷ್ಟ ಮುಚ್ಚಿದೆ ಇಷ್ಟ ಮುಚ್ಚು ಹೋಗೋಣ ಅಂದಯ್ಯ ಆ? ಅಂದಯ್ಯ ದಾದೆ ಇಲ್ಲ ಆ ಈ ಬಣ್ಣಗ ರಿಕ್ಷಾಡು ಬತ್ತ ಬಂಡತ ಆ. ಈ ಕೊರಂಬುನು ಓಲ್ದಿತ್ತಯ್ಯ ಕೊರಿಯರ್ಡ್ಯ ರಾಮದೇವ ಆ? ಅವ್ ಕೋರಿಯರ್ ಅತ್ತಿಯ ಮಗ? ಅವ್ ಕೆರಿಯರ್ ಕೆರ್ನಿದೆ ಏರೇನ್ ಕೆರ್ನಿದೆ ಕೆರ್ನಿ ಅಲ್ಲ ಅಮ್ಮನಿ ದಾ ಇಡೆ ಬಲ ಏರ್ ನಮ್ಮನಿಯ ಆ? ಇಲ್ಲದಕ್ಲೆನ ವಿಷಯ ದಾದ ಬಾತಿರ್ನು ಆ? ನಿನ್ನ ಬಾಯ್ಡದಾನೆ ಎನ್ನ ಇಲ್ಲದಕ್ಲೆನ ಅರೀನಿ ನಮ್ಮ ಫ್ರೆಂಡ್ಸ್ ಅತ್ತ ಈ ಮಾತ ಕುಡ್ಲಾಡೊಂಜಿ ಕುಸಲ್ ಬಾತಿರ್ನಾಲೆ ನಿನ್ನ ಬಂಗಾರ ಮನಸ್ಸಂದು ಎನ್ಯಾನೆ ನಮ್ಮ ವೈಕಿಲ ಜೈ ಮಾತಾ ನಮ್ಮ ವಿಷ್ಣುಲ್ಲೇ ನಿನ್ನ ವಿಷ್ಣುವಲ್ಲ ಆ. ದೇವೇರು ತೂಪೆರವ ಆ. ಕೋಪೈ ಒಡೆಗೆ ಈ ತೆಲಿಕೆದ ತೆನಲಿ ಈ ಮಲ್ಲ ರಾಜಶ್ರೀ ಆನತ್ತ ತಂಡದ ಪೂರ ಪುಜಾರ್ ಬಂಡದಾನ್ ನೆಕ್ಕ ಯಾನೇ ಸಾಕ್ಷಿ ಎಂಕುಲ ಸಾಕ್ಷಿ ಅದೇ ಆ? ನಿನ್ನ ಕಣೆ ಬರ ಗೊತ್ತು ಜಾ ಆ? ಈ ರಿಕ್ಷಾ ಅಂತ ಅದಲ್ ಬಲ್ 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 ಸ್ಟಾಪ್ ಬರೋದು ವಾಸನೆ ಹೆಂಗ್ ಗೊತ್ತು ಜಾ ಇಲ್ಲದೆ ನಿನ್ನ ಹಣ ಬರ ಗೊತ್ತು ಜಾ ಶಟರ್ ಅಂಗಡಿ ಹೋದು ತೂಕ ಕೈ ಬಾರ್ದ್ಯಾನ ನರಕದಲ್ಲಿ ಬಜ್ಜಾಯಿ ನಿಕ್ಕೇ ಕೊಡ್ತೆ ಬಜ್ಜಾಯಿ ಅಲ್ಲ ಹವ್ಯಾರಿಯ ಮೇ ಕೈ ಬಲ್ಸಿ ಅದೇ ಜನ ಬೊನ್ನು ಅವು ಎನ್ನ ಪುಲ್ಯ ವರ ಕುಳ್ಳಿಯ ಯಾಕಾಡು ಅಂಡ ಅಕ್ಕುಳು ಒಂದು ಇತ್ತ ಮೋಲ ಧನಿಕನ ಪುಲ್ಯ ಪಲ್ಲಕ ಬಾಲದ ಪುದರ್ದಾದ ಶೀತಲ್ ಶೀತಲ ತೈದು ನಿಕ್ಕ ಹೊಸ ಪುದರ್ ಲಾಯ್ಕದ ದಿಯರ ಪೂಜ ಹ್ಯಾಪಿ ಅಕ್ಕ ಶೀತಲ್ಗೆ ಐಕ್ ತುಂಬೆದ ರಸ ಮಾಡೋಡು ನಮ ಎಲ್ಲಿ ಪುನಗ ಐನೇ ಕೊರಂತೇರಿ ವಾ ಶೀತಲ್ ಇದೇ ಬಡ ಕೈತಲ್ ವೈ ವಾಯಿಜ್ಜಪ್ಪ ಎಂಕುಲ್ ಎಡೇನ ಖಂಡಡ ಬೆಂತಿನ ಜೀವ ವಾಯ್ ಬುರಾ ಬುಜಿ ದಮಗ ಒಲ್ತು ಬರ್ತೀನಿ ಮಗ ಕೆನಡಾ ಅಂದ ಮಗ ಒಂಜಿ ಹಿರಿಯಾಯ್ನಾರು ಮೋಕೆಡು ಕೇನೊಂದುಲ್ಲೇರಿ ಈ ಕೇನಡ ಬಂಡ್ರೆ ಬಲ್ಲಿ ಪನ್ನೋಡು ನಿಕ್ಕಿದ ತಂದೆ ಆಲ್ ಕೇನಡ ಕೇನಡ ಬಂದಾಗ ನಿಗಲೆ ಅರ್ಥ ಪೂಜ
दया अंडला सही. अगं अर्थान सही आहे रे दा बोलते बच्ची माझ्या याने अबे पांडेनी कॅनडा Just listen. Canada is a very beautiful country, very beautiful looking visiting place like Hospam, Bjorka, Noscon, Bjornsen, Kingston, Resorts, Castles, Victors, then... ಹಾಕೊಂಡು ದಾದಾಗೆ ಒಮ್ಮ ದಾದ ಒಮ್ಮ ಅಮ್ಮ ಇಂದು ಪರಶುರಾಮ ಸೃಷ್ಟಿದ ತುಳುನಾಡವ ಅಮ್ಮೆರೆಗು ಕೊರಿ ಪಾತೆರ ನೂರೆ ಪಾರಗೋಸ್ಕರ ಪಲ ಎಲ್ಲನ ಜೀವದೆತ್ತದು ಅಪ್ಪೆನ ತರೆ ಕಟ್ತದು ಪಡೈ ಮೂಜಿ ಹೊರಟ ಅಮ್ಮೆರ್ನ ಕೋಪ ತಗ್ಗಾದು ಪಲ ಎಲ್ಲನ ಪ್ರಾಣ ಅಪ್ಪೆನ ತರೆಗೆ ಜೀವ ಕೊರ್ನ ಪರಶುರಾಮನ ಕೊಡರಿಗೆ ಪೋಡಿದು ಪಿರಜಾರಿ ಕಡಲ್ದ ಉಂಡಾಯ್ನ ಇಂದು ತುಳುನಾಡು ಮಗ ಪೂಲು ಕಂಗು ತಾರೆ ಬಚ್ಚೆ ಬಜಿರಡು ತುತ್ತೈತಾಯ್ನ ನಮ್ಮ ತುಳುನಾಡ ಚಾವಡಿ ಏತು ಪೊರ್ಲು ಒಂದು ತೂತನ ಮಗ ನಿನ್ನ ಕೆನಡಾ ಐಡೆ ಕನ್ನಡವ ಇಂದು ತುಳುನಾಡು ಮರಪಡ Oh God, I can't talk! ಕಾಂಡೆ ಚಾಕ್ ಸಜ್ಜಿಗೆ ಬಜಿಲ್ ಮಗ ನಿಕ್ಕದದ್ದೆ Kerengi. What is the meaning of kering? ಅವು ಕೆರೆಂಗ್ ತಿಂದಾಯ್ಬೇಕು ಹಿಂಗ್ ಮಗ ಗ್ಯಾಸ್ ಅವು ಅಡಿಟ ಮಣ್ಣದ ಅಡಿಟ ಅಪ್ಪಿನ ಕೆರೆಂಗಿ Sweet potato! ಈತನ ಎತ್ತ ಲಾಯ್ಕ್ ಬೋಂತು ಮೊಲ ಒಟ್ಟಾರೆ ಬಾತಿರಿಯಲ್ಲ ಅಂದು Awe. ಅದು ಇಂಗ್ಲಿಷ್ ಬನ್ನಿ ಅಲ್ಲಿ ಒಟ ಒಟ ಬಂಡಲು Now better snap. ನಮ್ಮ ಬೇಲೆ ಶುರು ಮಾಡ್ಕ Kari makila. ಬಾ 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 ಅವಳ ಬರು Thank you, Adi. Ah. Auntie, what don't you? ಅಡಿಗೆ ಕಂಚಿಗೆ ಆಮೇಲೆ ಕಂಚಿಗೆ ಆ ಕಂಚಿಗೆಡ ಮಾನೆದ ಆಯರ ಮಾನೆ ಡೊಲ್ಲೆರಿಗೆ ಪೋಲಿ ಪೋಲಿ ಕೋ ತಿಂದು ಕಾಪುರಾತಿರ್ಗೆ ಸುಣ್ಣ ತಿಂದು ಉಗ್ರಾತಿರ್ಗೆ ಪೋಲಿ ಪೋಲಿ ಕೋ ಕೈ ಮುಟ್ಟಿಯರಿಗೆ ಕೈತ ಪೊರ್ಲು ತುಯ್ಯರಿಗೆ ಬೈ ಮುಟ್ಟಿಯರಿಗೆ ಬೈತ ಬೇಜಾರ್ ತುಯ್ಯರಿಗೆ ಪೋಲಿ ಪೋಲಿ ಕೋ ಅರಿ ಮುಟ್ಟಿಯರಿಗೆ ಸೆಟ್ಟಿ ಬಂಡ ಸಾಲೆ ತುಯ್ಯರಿಗೆ ಕೊಡವು ತುಯ್ಯರಿಗೆ ಸರ್ಕಾರಿ ಖಜಾನೆ ಪಂಡರಿಗೆ ಆಜಿ ಸಾರ ಮೂಜಿ ಸಾರ ಪಂಚ ಪಾಂಡವರು ಪಂಡರಿಗೆ ಪೋಲಿ ಪೋಲಿ ಕೋ ಪೋಲಿ ಪೋಲಿ ಕೋ Undu dada. ಅವು ಪಾರ್ದ ನಮ್ಮ Ha, kode vachi paint paadde. ದಾದಾಗೆ ಅರ್ಥ ಅಂಡಿಯ ಅವು ಪಿದೇರ್ಗಳು ಬರ್ತದ ಪಾಡಿ ಬರತ್ತ ಪರಿಮಳದ ಅವು ಕುಂಟುದೆ Shantia. What nonsense. Daya. ಮಕ್ಕಳಿಗೆ ಎಕರೆ ಗಟ್ಟಲೆ ಜಾಗೊಂಡು ಮೌಲ ನಾಲ್ಸೆನ್ಸ್ ಅನ್ನೋದಿಲ್ಲ ಅರ್ಥ ಅಂದೆ ಅವೇದೆಂದ ಮಗ ಪಾರ್ದನ ಬಂಡ ದಾದ ಒಂಜಿ ಬೆನ್ನಿ ತಕಲ್ ಪನ್ಪಿನ ಪದ ಮಗ ಓ ಮೈ ಗಾಡ್ Ah? ನಿಕ್ಲ ತರೆಟ್ಟಾದ ಈತಿತ್ ಮಲ ಟೊಪ್ಪಿ ಅಂದಯ ಅಪ್ಪಿ ದಾದಯ ನಮ್ಮ ಮಂಡೇದು ಟೊಪ್ಪಿಯ ನಮ್ಮ ಎದುರ್ದ ತಂಡ ಕೇಂಡ ತೆಲಿಪು ಪಾಪಿ ನಮಗ ಇಂದು ಟೊಪ್ಪಿ ಅತ್ತು ಮುಖ ಕೊರಂಬು ಕೊರಂಬು ಓ ಕರಂಬು ಕರ್ಮತ್ ಫೀಲಿಂಗ್ ಟೆಲ್ ಮಿ ಕರೆಕ್ಟ್ ಕರೆಕ್ಟ್ ತೆಲಿ ಕರೆಕ್ಟೇ ಮಗ ದದೆ ಈ ಪುಟ್ಟು ತಿನಿ ಮೂಲ ಮಗ ಪಿದೆ ಎರಡು ಪೋದು ಬುಲೈ ಸತ್ತಿಗೆ ಅಂಡ ಮುಲ್ತ ಸಂಸ್ಕೃತಿನೇ ಮಗ ಪುನಃ ಐಟಿ ದಾದಾಪುಂಡು ನೆಟ್ ಚುಕ್ಕಾಪುಂಡು ಮಗ ವಾಟ್ ವಾಟತ್ತು ಪುಲಿ ಮುಂಚಿ ಘಾಟ್ ಅಂತೆ ಐತೆ ನದೆ ಬಾರಾಪುನವ ಬಾರ್ ಆ ಬಾರ್ ದಾದಪ್ಪುಂಡು ಬಾರಡು ಗಂಗ ಸರಪ್ಪುಂಡು ವಾಟ್ ಅವಲಪ್ಪುಂಡು ನದೆ ಬಾರಡು ಅರಿಯಾಪಿನವ ನನ್ನದ ಜೋಕುಲು ಬಾರುವ ಮರಟಾಪುನು ಒಂದು ಕೇನುವೆರ ಅಂದು ಕೇಯು ಬಾರುವ ಒಂದು ಗೊತ್ತಾಪುಜಿ ಫೊಟ್ಟ ತೋಜಾವಟ ಅಂದ ಅಕ್ಲೇಜಿ ಓ ರೈಸ್ ವೈಟ್ ರೈಸ್ ಕೋಲ್ಡ್ ರೈಸ್ ಇಟ್ಸ್ ಕಾಮನ್ ಅವಯ ಅಪ್ಪಿ ಅಕ್ಕ ದಾದಯ ಅಲ್ಲಿ ಕುಂಟು ಬತ್ತೊಂದು ಅಲ್ಲಿ ಕೂಡ ಅವು ಕಾಮನ್ ಆಗಿ ತಪ್ಪೆ ಅವು ಕಾಮನ್ ಹತ್ತು ಕುಂಟವು ನಾಟಿ ದಾ ಬುಟ್ಟಿ ಒಂದು ನಟ್ಟಿ ಓ ನಟ್ಟಿ ನಟ್ಟಿ ಆಂಡತ್ತ ಧರ್ಮದ ನಟ್ಟ ಅಲ್ಲಿ ಅದು ಈ ನಮ್ಮನೆಗಳು ಬೆನ್ಪುನೆಕ್ ನಂಗೆ ಪೇಪರ್ ಪಾಡ್ದುಲತ್ತ ಎಂಚ ಪೇಪರ್ ಪಾಡ್ದುಲತ್ತ ಅವು ಪಾರ್ದೋಲಿ ಅಂಡ್ ಅಕ್ಕಲ್ ಸುರುಕೆ ಬಂತೀರ ಅವು ಪಾಡ್ರೆ ಬಲ್ಲಿಂದ ಓವೇನು ಬಪ್ಪರ್ ಇಂದಯ ಗಿರ್ಜ ಅವು ಬಪ್ಪರ್ ಬನ್ಯ ಪೆಪ್ಪರ್ ಬನ್ನಿ ಪಂಚ ಬಂಡ ಒಮ್ಮ ಓಮಗಿತ್ತ ಪೆಪ್ಪರ್ ಬನ್ಪಿನ ಮಗ ನೋ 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 ಎಡಿ ಮುಂಚಿ ಶ್ಯಾ
ఈతలాకి పోందిత్తుండు ఇందు బోట వడ్డిస్తియ్యా. కారాండ ಈ ಚಿನ್ನಲ ಖಾರ ಆತನಾನ್ ఇందు తాత మగ ಬಿಸ್ಲರಿ యాన్ పూజారి ಡ್ರಿಂಕಿಂಗ್ ವಾಟರ್ అంత బండ ಪರಪಿನ ನೀರು ಅವಯ ಅಪ್ಪಿ ದಾದಯ? ಅಲ್ಲಿ ಪರಪುನ ನೀರಿನ ಪತ್ತೊಂದು ಐದಿನ್ಯಾ ಹೇ ಅದು ಕತ್ತಿ ಅವು ಅವು ಪರ್ಪುನ ನೀರು ಲಯ ನಿಕ ಕಚ್ಪು ದಾದಯ ಎಂಕ ಬಸಾಲೆಯ ಆಯ್ಕೆ ದಾದ ಮಾಡ್ದ ಐಕ ದೊಂಪ ಬಾರ್ದೆ ಅಂತ್ಯ ಬೆರಕ್ಕೆ ದಾದ ಬಸಾಲೆನು ಬಿಸಲೆದು ಬಾರ್ದು ಮಸಾಲೆ ಬಾರ್ದು ನಾಲ್ಕುಟ್ಟು ಬಾರ್ದೆ ನಿಜ ದಾದಯ ಎಂಕ ಅಂಗಿಲ್ಲ ಅಂಗಿಲ್ಲ ಅಂಚ ಬಂಡ ಮೂಲಂಗಿಲ್ಲ ಪಚ್ಚಂಗಿಲ್ಲ ಇಲ್ಲ ನಿಕ್ಕಿ ದಾದಯ ಎಂಕ ಎಂಕ ತಾವು ತೆಲೆ ಬೋಳೆಲ್ಲ ಯಾವ ನಿನ್ನ ಸೇಲಲ್ಲ ಅಂತೆ ವೆಜಿಟೇಬಲ್ ಇಸ್ ಗುಡ್ ಫಾರ್ ಹೆಲ್ತ್ ಹೆಲ್ತ್ ಇಸ್ ವೆಲ್ತ್ ಅವಯ ಅಪ್ಪಿ ಅಲ್ಕೆ ಒಲ್ತು ಒಲ್ತುಂದು ಕೋಟೆ ಸಂತೇರ್ತ ಕಂದಿನತ್ತ ಸಂತಿಳ್ದು ಕನದಿನ ಬಸಲ ಕಟ್ಟುಗ ನಲ್ಪರು ಪೈ ಕೊಟ್ಟೆ ಕೊಡೆ ಸಂತಿಳ್ದು ಕನದಿನ ಅವು ಪುರ ಸೈಯಡ್ ನಿಕ್ಲ ಪುದರ್ ದಾದಾ ಅಲ್ಲ ಬುದರ್ ಲೀಲ ಮೊಲ್ಲ ಬುದರ್ ಅಪ್ಪಿ ಎನ್ನ ಬುದರ್ ಗಿರಿಜಾ ಓಕೆ ಓಕೆ ಭೈದ ಬೈ ಗ್ಯಾರೇಜ್ ಅಕ್ಕ ಅವಯ ಅಪ್ಪಿ ಆತ ಬಕ್ಕ ಕೊನದೆ ನನ್ ಗ್ಯಾರೇಜ್ ವಾಡಿ ಗಿರಿಜಾ ಓಕೆ ಓಕೆ ಇಂದು ಬಜಿರಿ ಓಡೆ ಮುಟ್ಟ ಕೌಂಪಾರು ಕೊಂಪೆರೆಂಜ ಸೈತಿನ ಪುನನೆ ದೆಬ್ಬೆ ಅವು ನೇಜಿ ನಡ್ಪಿನಿ ನಡ್ಪಿನಿ ಬಜಿರಿ ಮುಟಿಪುರ್ ದಂಚಿ ಅವ ನು ನೇಜಿ ಪುಕಾರ್ದನ ನಮ್ಮನೆ ಗುಂಡಿ ತೋಡುನು ಅವು ಗುರಿದೆಪ್ಪುನ ಅವು ಬರಿಗೆಪ್ಪುನು ಬಕ ಇರ್ಲ ದಾದೆ ರಾಮಣ್ಣ ನೆಯ್ಚೋರ ಅವನೊಂದು ತೆತ್ತಿನಲ್ಪನೆ ಗುಂಡಿ ತೆತ್ತೊಂದುಲ್ಲಾರ ಒಂಜಿ ಕಟ್ಟ ಮುನಿಟ್ಟು ಪೊರ್ಲ ಗಂಟದ ಪೊಣ್ಣು ಪಾರಜ್ಜಿ ತೆತ್ತಿನಲ್ಪನೆ ಗುರಿದೆಪ್ಪುನು ಜಯ ಆ ಹಾರ ಅಲ್ಲೆಂತುದು ಬಾರಿ ಜೆತ್ತಿನ ಬಕ ಯಾನಂತು ಜೆತ್ತ ಜಯ ಯಾನಿಗೆ ಅವನದಿಗೆ ಏತ್ ಪೊರ್ಲು ಗೊತ್ತುಂಡ ಅಪಗ ಯಾಲ ಎನ್ನಾರ್ಲ ಕಂಡೋಡು ಖಂಡದ ಮಲ್ತಿನ ಪ್ರೀತಿ ಅಂದ ಅಪಗ ಆರು ಪನೊಂದಿನ ಪದ ಎಂಕಿತ್ತಲ ನೆನೆ ಬಾಪುಂಡು ಅಕ್ಕ ನಿನ್ನ ಮನಸ್ಸೆಂದು ತೆರೆಯಂದೆ ಪೋವ ಕಂಡಲವು ಒಲ್ಲ ಕೆಸರಡೊಂಜಿ ದಿನ ಮೊಕ್ಲೇರ್ದೆ ಸುರಾಯ್ ನಂದು ವಾಟ್ ಈಸ್ ಎ ಕೇಸಡ್ ಒಂಜಿ ದಿನ ಸಿ ಬಾಬು ಹಂಚ ಪನ್ನರೆ ಬಲ್ಲಿ ಬಾಬು ವಾ ಪರಬು ಅವು ಬಾಬುವ ಅವು ಚೈನೀಸ್ ಕಬಾಬು ಮೊಲ್ಲ ಬೂರಕೇಂಡ ಜ್ವರಕ್ಕೂ ಕುದುರೆ ಬರ್ರು ಎಂಚಿನ ಗಿರಿಜಾ ಜ್ವರಕ್ಕೂ ಕುದುರೆ ಅರ್ಪಿನ ಬಕ ಅವು ಕುದುರೆ ಜ್ವರ ಅರ್ಪಿನಿ ಓವು ಅಂಡಲ್ಲ ಬಂಗ ಕುದುರೆಗೆತ್ತ ಅತ್ತು ನಿಕಲಿ ಈ ನಮ್ಮ ಈ ಕಂಡಡ್ ಕೈ ಕಾರ್ ಕೇಸರ್ ಮಲ್ತ ಕುರಿ ಮಲ್ಪನೆಕ್ ಇನ್ನೊಟ್ಟಿಗೆ ಕೆನಡಗ ಬರುಲತ ದಾದೆ ಎಂಕುಲು ಇಂಜನ್ ಎಡೇನೆ ಬೆಂದಿನಾಯ್ತದೆ ನಿಕಲ್ ಅಂಚಿನಕುಲು ಅಲ್ಪನ್ ಮೂಜಿ ಪೊಟ್ಟು ಸಾಮಾನ್ ಉಪ್ಪನ್ಪುನು ನಿಕಲ್ ಅಂಚಿನ ಮಲ್ಲ ಕಾಸ್ತಕುಲು ಮಲ್ಲ ಮಲ್ಲ ಗುಡ್ಡೇನು ಜರ್ತಿದಿ ಆಯ್ತಾ ಮಣ್ಣನ್ನು ಕಂತಿದಿ ಕಂಡನ್ ಪೂರ ನಿಕ್ತಿದಿ ನೆಲ ಸಮ ಮಲ್ತಿದಿ ಮಲ್ಲ ಮಲ್ಲ ಬಿಡ್ಲಿಂಗೆ ಕಟ್ಟು ಜಾರ ಇದೆ ಬುಲ್ಬುನಿ ಬೇಜಾರು ಮಲ್ಪಚ್ಚ ಬೇಜಾರ್ ಹೆಂಗ್ ಕವ್ ಬತ್ತೀಯ ಈ ಕಡೆ ಕೊಂಜಿ ಬಂಡತ ದಾದವು ಬಿಡ್ಲಿಂಗ್ ಹಾ ಅವು ಬಿಡ್ಲಿಂಗ್ ಹತ್ತು ಬಕ ಅವು ಬುಲ್ಡಿಂಗ್ ನಿಖಲ್ ರಟ್ಟು ಜಲ್ಲ ಒಂಜ ಕಂತೆ ತಕ್ಕ ಬಂತೆ ಅವ ಅಂಚನ ಅವು ಬಿಲ್ಡಿಂಗ್ ದಾದಾಪೆ ಅವು ಕೆಪಿಕ್ ದಾತ ಪಾಡ್ದಿನಿ ಅವು ಇಯರ್ಫೋನ್ ಈ ಕಾರ್ಡ್ ದೀತೀನಿ ಅಂದ ಆ ಪೊಣ್ಣೆ ಜಲ್ಬ ಕೇರೆ ಬಗುಲ್ನು ಅವು ಅರ್ನ ಪೊಡೆದಿ ಅದು ಪೊಡತಿ ಆಲ್ಕೇನು ಏರ್ಫೋನು ದಾದಾಗೆ ಆಲ್ಕೇನು ಕನ್ನಡ ಕದೀತಿನ ಏರ್ಫೋನು ಅಂಚತ್ಯ ಅವು ಕೆಬಿಗೆ ಪಾಡ್ದಲ್ಲತ ಐಕ್ ಬನ್ಯಾಲ ಯಾ ನಿಕ್ಲಿಗೆ ಫುಡ್ ಕನ ಇದೆ ಅಂದ ಅಂಚ ಬಂಡ ತಿನ್ಪಿನ ಅವಯ ತಿನ್ಪುನ ಗನೈತಲ್ಗೆ ದಯ ಈ ಪೊಣ್ಣು ಈತ ನಕ್ಕೂರು ಯಾವ ಬತ್ತೀನಿಯಾ ಅದೇ ದಾಲ ಮಾಡ್ಲಕ ಬೈಲಕ ಆಯ್ತು ಕ್ಯಾರೆಟ್ ಇಲ್ಲ ಅಂದ್ರೆ ಅವು ನಕ್ಕೂರ್ಗು ತಿಂದ್ರೆ ಬಾರ್ದು ಪೋಡು ಆ ಬಿನ್ಸಿಲ್ಲ ಕ್ಯಾರೆಟ್ ಅಲ್ಲಯ್ಯ ಮಣಿಪುನೆಜಿ ಇದು ಮಣಿ ಪೂಜೆಯ ಇದು ದಾತ ದ್ಯಾಪ ನ್ಯೂಡಲ್ಸ್ ವಾಡಲ್ಸು ನ್ಯೂಡಲ್ಸ್ నేను దాతకు పోర్ని తినియరే
ಯಪ್ಪ ಏನು ತಿನ್ಪೇರ ಯಾರಂಡಲ್ಲ Bukan ni kalau bada penari tanu pier tin pirci. ಬೆನ್ನಿ ತಕ್ಲೇನು ಆತು ಸಸಾರ ಮಂತ್ ಪಾತೇರೊಂಜವಾ ಉಲ್ಲೆ ಕಾಂಡಲಾಕುದು ಗೊಬ್ಬರ ತಿಂದುದು ಅವೇನು ಪತ್ತೊಂದು ಬೋದು ಇರುಲ ಒರ್ಲ ಮಂತದು ಮೂವಲ ಮಂತದು ಆಜಿ ಸಾಲು ದತ್ತದು ಕಂಡೋಡು ಬಿತ್ತದು ನೇಜಿ ನರ್ದು ಅವೇನು 120 ದಿನ ಇವಾಗ ಕೊಯ್ದು ಅವೇನು ಪತ್ತೊಂದು ಬತ್ತದು ಇಲ್ಲಾಡು ನೋತುದು ಐಟಾಯ್ನ ಬಾರಿನು ಅಲಾರಿತ್ತೆ ಓಡು ಮಿಲ್ಲುಡು ಕೊನೋದು ಆ ಮಿಲ್ಲುಡು ಅರಿಮಂತದು ಕಲತದು ಮನದಾನಿ ನುಪ್ಪು ಮನ್ಕೊಂಡ 132 ದಿನ ತಾಗುಂಡು ಮಗ ನುಪ್ಪು ನಿಯಾಪಲ ಸಸಾರ ಮಂತ್ ಪಾತಿರೋಚ್ಚವಾ ನಿಕ್ಕು ತಾಂಡಿಯ Baccinia. ಡೈಲಾಗ್ ಬಣ್ಣಿಯ ಬಚ್ಚಿನಿ ನಿಕ್ಕ ಆವಾಡು ಮಗ ಅಂಚಲ ನಿಕ್ಕು ಮನಸಾಂಡ ಇಂಚೀನನೆ ಒಂಜಿ ತುಳುನಾಡು ಇಂಚೇನೆ ಒಮ್ಮುನ ಒಂಜಿ ತಿನ್ಪುಂಡು ಮಗ ಎಂಚ ಒತ್ತುಗನ Tadinu. ಸೇಮದತ್ತೆ ಸೊ ಗೋ ಹಿಲ್ ಸಾಕ್ಷಿ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಮೂಲು ಏರ್ಲ ಮಾತ ದೊಡ್ಡ ನಕಲ್ಲಕನೆ ತೋಜುವೆರ್ ಮಾತೆರ್ಲ ಬಾರಿ ಒಂಜಿ ಸೂಪರ್ ಆಯ್ನ ಚಪ್ಪಾಳೆ ಕೊರೋಡು ದಯಮಲ್ತು ಜೋರಾಯ್ನ ಚಪ್ಪಾಳೆ ಫಾರ್ ದ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಔಟ್ ಹಿಯರ್ ಸೊ ಅಂಚೆನೆ ಮಕ್ಕಳ ಗಮ್ಮತ್ತದ ಅನ್ ಬಂದಾಗ ಓಡೆ ಮುಟ್ಟ ಅನ್ ಬಂದ ಮ್ಯೂಸಿಕ್ ದಾರೆಲ್ಲ ವೇಸ ಪಾಡ್ಪಾದವ್ರು ಮ್ಯೂಸಿಕ್ ಕೊರೊಂದು ಅಲ್ಲೇ ಬೇರೆ ನಮ್ಮ ಮ್ಯೂಸಿಷಿಯನ್ ಆರ್ಲಾಲ್ ಬಾಬು ಯಾನ್ ತೂಬಿ ಇನ್ನು ಎಂಚಿನ ಅವಸ್ಥೆ ಅನ್ ಬಂದು ಆ್ಯಕ್ಚುಲಿ ಅಕಲ ಕಾನ್ಸೆಪ್ಟಿಗೆ ಅವು ದಾಯಕ ಅಂಚ ಮಲ್ದಿನಿ ದೀಪಕೆರೆ ಎಂಕ್ಲೇರಿ ಏಸ ಬಾಡ್ದು ಮರಲು ತೂ ಒಂದಿಲ್ಲ ರಾರೆಲ್ಲ ಒಂಜಿ ಏಸ ಆಡ್ಪಾದು ಕುಲ್ಲಾಗ ಓ ಅಂಚ ಫಸ್ಟ್ ಟೈಮ್ ಒಂಜಿ ಏಸ ಬಾಡ್ದು ಕುಲ್ದಿನ ಜನ ಮ್ಯೂಸಿಕ್ ಅಂಚ ಅದು ಸೊ ಬಾರಿ ಒಂಜಿ ವಿಭಿನ್ನವಾಯಿನ ಸರ್ ಐಕ್ದಲ್ಲ ಮಾರ್ಕೊಂಡ ಬ್ಯಾಟ್ ತೆರ್ಪೋರ ಮರಿ ಇತ್ತೆ ಗೊತ್ತಾಯ್ತು ನಿಂಗ್ಲಿಗೆ ಹಾ ಇತ್ತೆ ಗೊತ್ತಾಯ್ತು ಇತ್ತೆ ಗೊತ್ತಾಯಿನ ಓ ಯಾನ್ ಅವು ಎಕ್ಕಡ್ದ ರಡು ಮೂಜಿ ಟೀಮ್ ಲೇಡಿ ಮ್ಯೂಸಿಕ್ ಕೊರೊಂದಿತ್ತಾರೆ ಅಂದೆ ಅಂಚ ಒಂದೇರ ಲೇಡೀಸೇ ಕುಲ್ದಿನಿ ಏನಿದ್ದಾರೆ ಹಾ ಹಾ ಏರ ದೊಡ್ಡಮ್ಮ ಬೈದೇರ್ ಮ್ಯೂಸಿಕ್ ಕೊರ್ರ ಅಂತ ಓಕೆ ಸರ್ ಓಕೆ ಸೊ ನಮ್ಮ ಫಸ್ಟ್ ಆಫ್ ಆಲ್ ಸದಾಶಿವ್ ಸರ್ ಡಕೇನ್ಗ ಸರ್ ಎಂಚಾಂಡ್ ಸರ್ ಪರ್ಫಾರ್ಮೆನ್ಸ್ ಸಾಕ್ಷಿ ಕಲಾವಿದರು ಬಾರಿ ಪೊರ್ಲು ಮಲ್ತಿದ್ದಾರೆ ರೈತನ ದೇಶದ ಬೆನ್ನೆಲುಬು ಪನ್ಪೇರು ಅಂಚನೆ ಆ ರೈತರನ್ನ ಆ ಕಾನ್ಸೆಪ್ಟ್ ಪತ್ತೊಂದು ಒಂಜಿ ಮಲ್ತಿನ ಕಾನ್ಸೆಪ್ಟ್ ಬಾರಿ ಪೊರ್ಲಾತಂದು ಅಂಚನೆ ಒಂದು ಮುಟ್ಟಲೆ ಬೊಕ್ಕ ಕೊರಂಬು ಬಂಡ ಎಂಗುಲು ದುಂಬು ಎಲ್ಲಿ ಅಪ್ಪನಾಗ ಎನ್ನ ಅಪ್ಪೆ ಕಂಡು ಪೋಂತೇರು ಐಕ್ ಪನೋಲಿ ಪನ್ನೊಂದಿತ್ತೇರು ಪನೋಲಿ ಎಂದು ಪನ್ಪೇರು ಎನ್ನ ಅಪ್ಪೆನ ನೆನೆಪಾಣೆಂಗೆ ನೇಜಿ ನಡ್ನಾಗ ಪನೋಲಿ ಬಾರಿ ಪೊರ್ಲುದ ಒಂಜಿ ದುಂಬುದ ಆ ಬರ್ಷ ಬಂದಾಗ ಒಬ್ಬ ಬೇರೆ ಬಗ್ಗದ ನೇಜಿ ನಡ್ನಾಗ ಅಂಚಿನ ಬೋಡಿತೇನೆ ಕೊರಂಬು ಬಾರಿ ಪೊರ್ಲಾತನು ತುಳುನಾಡದ ಪೊರ್ಲುನು ಬಾರಿ ಪೊರ್ಲುಡು ದೀಪಕ್ ಆರು ನಡು ಆರು ಥ್ಯಾಂಕ್ ಯು ಬಾರಿ ಪೊರ್ಲಾತನ ಅವಲ ನೇಜಿ ನಡ್ನಾಗ ಓಬೆಲೆ ಪಾಡ್ದಿನ ಒಂದು ಮಾತ ತುಳುತ ಸಂಸ್ಕೃತಿನ ಮಾತ ಬಿಂಬಿಸವನಂಚಿನ ಒಂಜಿ ಕಾನ್ಸೆಪ್ಟ್ ಬಾರಿ ಪೊರ್ಲಾತದೆ ಆಲ್ ದ ಬೆಸ್ಟ್ ಓ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಖುಷಿ ಆ್ಯಂಡ್ ನಮ್ಮ ಹಿರಿಯ ಕಲಾವಿದರಿಗೆ ಸೊ ಅಂಚೆ ನಾವು ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್ ದೀಪಕ್ ಹಾಂ ಸರ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಇಡೀ ಟೀಮ್ದ ಚಂದ್ರಶೇಖರ್ ನಾವಡು ಬೊಕ್ಕ ಬಾಕಿದಕ್ಕಲ್ಲ ಪರಬು ಬಣ್ಣಗ ಪಕ್ಕ ಪರಬು ಹಳ್ಳಿದ ಬಾರಿ ಪೊರ್ಲುದ ಒಂಜಿ ಪರ್ಫಾರ್ಮೆನ್ಸ್ದ ಪರಬು ದೀಪಕ್ ನವಕ್ಕ ನಡು ರಡು ಮುಜಿ ಡಯಲಾಗ್ ಬಾರಿ ಸೂಪರ್ ಆತನ ಇರು ತುಳುನಾಡದ ಸಾಯಿ ಕುಮಾರ್ ಸೂಪರ್ ಬೊಕ್ಕ ಎಂಗ್ ಮಸ್ತ್ ಖುಷಿ ಆಯ್ನ ನಿಕ್ಲೊಂಜಿ ರಂಗಭೂಮಿದ ಕೆಲವು ಬಾರಿ ಇಂಪಾರ್ಟೆಂಟ್ ಒಂದೇನು ಆಸ್ಪೆಕ್ಟ್ ದೆತ್ತೊಂದಾರೆ ಪಂಡ ರಂಗ ಪ್ರಕ್ರಿಯೆ ಪನ್ಪೆರೇಕ್ ಸ್ಟ್ಯಾಂಡಪ್ ಕಾಮಿಡಿ ರಂಗ ಪ್ರಕ್ರಿಯೆ ಮಲ್ತಿನ ಹೆಚ್ಚಿನ ಅಂಶ ನಿಖಲ್ ಒಂಜಿ ಟೀಮ್ ಬಾರಿ ಖುಷಿ ಅಂಡ್ ರಂಗ ಪ್ರಕ್ರಿಯೆ ಮಾಡಿ ನಿಖಲ್ ನೇಜಿ ನಡ್ಪುನ ಅಲ್ಪನೆ ಮಲ್ತ ಬಾರಿ ಖುಷಿ ಅಂಡ್ ಎಡ್ಡ ಪರ್ಫಾರ್ಮೆನ್ಸ್ ಡಯಲಾಗ್ ಪಂಚ್ಲ ಎಡ್ಡ ಎತ್ತಂಡು ಆಲ್ ದಿ ಬೆಸ್ಟ್ ಓಕೆ ಸೊ ಫುಲ್ ಫಿದಾ ಆತೇರ್ ನಮ್ಮ ಶಶಿರಾಜ್ ರಾವ್ ಕಾವೂರ್ ಸೊ ನಿಖಿಲ್ ಪರಬುನ ವೇಷ ತೂದು ಅಂಚೆನೆ ನಿಖಿಲ್ ಮಲ್ತಿನ ಅಂಚೆನ ಆಕ್ಟಿಂಗ್ ತೂದು ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್ ಬನ್ನೋದು ನೆಕ್ಸ್ಟ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಶುಭಕರ ರೆಕಾರ್ಡ್ ತಿಕ್ಕೇರು ಮ್ಯೂಸಿಕ್ದಾರ ತಾನೆ ಮೀಸೆ ಮಾತ ದೇಯ್ದೇರು ಯಾನವರ ಕೇನ್ನ ಇತ್ತೆ ತೂನ ಗೊತ್ತಾಂಡು ಅವು ಬಾರಿ ಎಡ್ಡೆ ಎದುರುಡು ಕುಲ್ದೇನೆ ಎಂಕ್ಲೆ ನೇಪಾಲ ಬೇಸ ಪಾಡ್ಬೋವಂತ ಇಲ್ಲ ಪಾಡು ಈ ದಿಕ್ಸೂಚಿ ಭಾಷಣ ಅಂದ್ ಮನ್ಪೇರು ನಮ್ಮ ತುಳುನಾಡದ ಸಂಸ್ಕೃತಿ ಅವು ಒಂದು ಪಂಡ ಒಂಜರೆ ಗಂಟೆ ಭಾಷಣ ಒಯ್ತೊಂದು ಉಪ್ಪು ಕುಳ್ದಿನ ಜನಕ್ಲೆ ಮಸ್ತ್ ಬೋರ ಒಂದು ಆತ ಪಾತೆರೇನು ಅಂಚ ಪಾತೆರ್ನ ಹಿಡ್ದು ಇಂಚಿನ ಕಾನ್ಸೆಪ್ಟ್ ಕೊರದು ಈ ರೀತಿ ಕಾಮಿಡಿ ಡೇವನ್ ಪನ್ನೊಂದು ಪೋಣದ ನಮ್ಮ ಜನಕ್ಲಿಗೆ ಭಾರಿ ಶೋಕ ಮುಟ್ಟು ನಮ್ಮ ತುಳುನಾಡದ ಸಂಸ್ಕೃತಿ ದಾದ ಬಕ ಮುಲ್ತ ಬೆಳವಣಿಗೆದಾದ ಅವನ ಮಾತ ಎಳೆಳೆಳೆಳಾದ ಅಲ್ಪ ಮೆಸೇಜಿನ ಕೊರೊಂದು ಅವನ ಕಾಮಿಡಿ ಪನ್ನೊಂದು ಪೇರು ಆ್ಯಕ್ಚುಲಿ ಮುಲ್ಪ ಒಂದು ಎಂಕ್ಲು ಕಾಮಿಡಿಗೆ ಮಾತ್ರ ಕೊರ್ಪುನೊಂದು ಆನ ಮೂಲು ಇರ್ನ ಕೆಲವು ಪಂಚ್ ಡೈಲಾಗ್ ಉಂಡತೆ ಐಟ್ ಕಾಮಿಡಿ ಇಜ್ಜಿಂಡಲ್ಲ ಆತ್ ಒಂಜಿ ಮೌಲ್ಯ ಇತ್ತನು ಆ ಮೌಲ್ಯಗೆ ಎಂಕುಲು ಕೆಲವು ಮಾರ್ಕ್ ದೆತ್ತ ಸೊ ಮನಸ್ಸಿಗೆ ಮಸ್ತ್ ಖುಷಿ ಅಂಡ್ ಪಂಡ ಕಾಮಿಡಿಯ ಬೋರ್ಡ್ ಒಂದು ಇಜ್ಜಿ
ನಿಖಲ್ನ ಮನ್ಪುನ ಪರ್ಫಾರ್ಮೆನ್ಸ್ ನೆಟ್ ನಿಖಲ್ ಕೊರ್ಪುನ ಸ್ಕ್ರಿಪ್ಟ್ ಆ ಡೈಲಾಗ್ ಸಂಭಾಷಣೆ ಎಂಚನುಂಡು ಅವಲ ಪರಿಣಾಮಕಾರಿ ಆದಿತ್ತಂಡ ಖಂಡಿತ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸ್ಕೋರ್ಲ ಈಗಲು ದರ್ಪೆನೆ ಖಂಡಿತ ಸಾಧ್ಯ ಪಡಪಿನಕ್ಕೆ ಸಾಕ್ಷಿ ಮುಲ್ಕಿ. ವಾಹ್. ಹೆಂಚಿನ ಫಿನಿಶಿಂಗ್ ಮಾರೆ ರಾಮಣ್ಣನ ಸೂಪರ್ ಆತ ಸಾಕ್ಷಿ ಹಾಕಲ ಬುಧರ್ಡೆ. ಓಕೆ ವೆಲ್, ಸೊ ಇಟ್ ಆಸ್ ಯೂಶುವಲ್ ಆ್ಯಂಡ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು. ಸೊ ಅದಕ್ಕೋಸ್ಕರ ಯಾನ್ ವೇದಿಕೆದ ಮಿತ್ ಹಾಕಲೆ ತೊಂದುಲ್ಲ. ಸೊ ಸುರುಕಾದ ಸುಬ್ರಾಯ ಪೈ ದ ಮ್ಯಾನೇಜರ್ ಆಫ್ ಸುಚಿತ್ರಾ ಆ್ಯಂಡ್ ಪ್ರಭಾತ್ ಥಿಯೇಟರ್, ಪ್ಲೀಸ್ ದಯಮಲ್ತ್ ವೇದಿಕೆದ ಮಿತ್ ಬರೋಡು. ಅಂಚನೆ ಟೀಮ್ ಓನರ್ ಅರುಣ್ ಶೆಟ್ಟಿ ಸರ್, ಪ್ಲೀಸ್ ದ ಪ್ರೌಡ್ ಟೀಮ್ ಓನರ್ ಗೋಹಿಲ್ ಸಾಕ್ಷಿ ಕಲಾವಿದರ್, ಪ್ಲೀಸ್ ದಯಮಲ್ತ್ ವೇದಿಕೆದ ಮಿತ್ ಬರೋಡು. ಆ್ಯಂಡ್ ಅಂಚನೆ ಮಿಸ್ಟರ್ ಶ್ರವಣ್ ಮಾರ್ಕೆಟಿಂಗ್ ವಿರ್ಗೋದ, ಪ್ಲೀಸ್ ದಯಮಲ್ತ್ ವೇದಿಕೆದ ಮಿತ್ ಬರೋಡು. ಸೊ V4 ನ್ಯೂ ಸೀಸನ್ ಅವಾರ್ಡ್ ದಯಮಲ್ತದ ಬರೋಡು. Suchit and Prabhat season award tickets, Manipal Arogya card, Manipal Arogya card, yes, thank you so much. Thank you so much, all the artists. Thank you so much, Shravan. Thank you so much, Subrai Bhai. And thank you, Anush Shetty. Thank you. Thank you. Thank you.